ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರ್ ಮಾತ ಇನ್ನಿತ ವಿಷಯನ ಪಂಡ ಎಂಕಲ ಮರಾಠಿ ಸಮುದಾಯದ ಹೋಲಿ ಪರ್ಬತ ಸುರುತ ದಿನ. ಸೊ ಅಂಚದು ದೇವಸ್ಥಾನಕ್ಕೆ ಪೂರ ಪೋರೆತ್ತು ಇತ್ತೆ ಸುರುಕು ನಮ್ಮ ಕಡಿಯಾಳಿಗೆ ದೇವಸ್ಥಾನಕ್ಕೆ ಬೈದ. ಬಟ್ ಮುಲ್ಪ ಬಾಕಿಲು ಓಪನ್ ಆದಿತ್ತೆಜಿ ಓಪನ್ ಅವನಾಗ 4 ಗಂಟೆ ಆಪುಂಡು ಎಂಕಲ್ 4 ಗಂಟೆ ದುಂಬೆ ಬೈದಿತ್ತ. ಸೊ ಅಂಚದು ಪೂರಗಲಿತ್ತೆ ತೂವಲಿ ನಿಗಲು ಪಿದೈಡು ಉಸುದಿದ್ದ. ಸೊ ಇತ್ತೆ ಜಸ್ಟ್ ಓಪನ್ ಆಂಡ್ ಎಂಕಲು ಒಂಜಿ ವರಾಂಡ ಸುತ್ತು ಬರ್ತದಿತ್ತೆ ದೇವಸ್ಥಾನದ ಲೇಪೊಂದಿಲ್ಲ ಅಲ್ಪ ದೇವ್ರನ್ನ ಎದುರು ಗುಮ್ಮಟ ಪಸದ ನಲ್ಪೆರೆಗುಂಟು. ಸೊ ಬಟ್ ಮುಲ್ಪ ವೀಡಿಯೋ ಮಲ್ಪೆರೆ ಆಪುಜಿ ಅಂಚದೇನು ಉಡುಪಿ ಪೋದೆ ನಿಗಲು ಅಲ್ಪನೇ ವೀಡಿಯೋ ಮಲ್ಪೆ ಅಂಚನಿತ್ತೆ ಜಸ್ಟ್ ಉಡುಪಿ ಬತ್ತ ತೋಲಿ ನಿಗಲು ಮುಲ್ಪ ರಥ ಬೀದಿ ಸುತ್ತು ಬರ್ತದು ಕೃಷ್ಣ ಮಠ ದೇವಸ್ಥಾನಕ್ಕೆ ಪೋರೆ ಉಂಟು.